ಮೂಜಿ ನಾಯಿ ಇತ್ತು ಪಂಡ ಊರ್ದನೆ ನಾಯಿ ಕಾಸ್ಕೋದ್ ಗಂಡಿನತ್ತು ಊರ್ದ ನಾಯಿ ಅವು ದಾದ ಅಂದರೆ ಮೂಜಿ ನಾಯಿಲ್ಲ ಒಟ್ಟಿಗೆ ಸೈತು ವೆಂಚ ಸೈತೀನಿ ಹುಷಾರ್ದ ಅಂತ ಸೈತೀನಿ ಆಯ್ತು ವಿಷದೀತೀನಿ ಯಾರು ವಿಷದೀತು ಪಂದೆಂಕಲ್ಲ ನೇಬಾರ್ದ ಕುಲಿಯಾಕ್ಲಿ ದಾದ ನಂಜಿಡು ಸೈಪೇರ ನಮಸ್ತೆ ನಿಖಲ ಕಿರಾನ್ KL ಸಂಚಲಾರ್ ಮತ್ತು ಸೂಪರ್ ಎಲ್ಲ ಅಂದಿನ್ವೆ ಇತ್ತಾನು ಓರಲ್ಲ ಅಂದು ನಿಖಲಿ ಗೊತ್ತಾವು ಎನ್ನಟ್ಟು ಬೇರೆಲ್ಲ ಇರ್ತಿಲ್ಲ ನಿಖಲ ನಾಯಿ ಅಪ್ಪುಲ್ಲೆ ರಾಕಿ ಯಾನಿತ್ತ ಗೂಡು ದಾದ ವಿಷಯ ಬಂಡ ಅಮ್ಮ ಮತ್ತೆ ಕೊಂಚ ದಾದ ವಿಷಯ ಬಂಡ ಪೂರೈಗಳು ಡೌಟ್ ಉಪ್ಪು ಇದೆ ರಾಟ್ವಿಲರ್ ತೆತ್ತೊನ್ನಿ ಬೇತೆ ಲ್ಯಾಬ್ ಪೂರ ದಾರ ತೆತ್ತೊಂದುಡಕ ಪಾಪದ ನಾಯಿ ಒಂದು ಜೋರತ ಬ್ಯಾಗ್ ತೆತ್ತೊನ್ನಿ ರಾಟ್ವಿಲರ್ ಅಂತ ಈಗ ಮೂಜಿ ರೀಸನ್ ಉಂಟು ಒಂಜೊಂಜೆ ಪಣ ಬೊಪ್ಪೆ ಫಸ್ಟ್ ವಾಕಿಗೆ ಹಾಯ್ ಪಲ್ಲೆ ಅಪ್ಪ ತುಂಬ ಹಾಕುಳ ಅಪ್ಪ ಕೆಮರಾ ಆನ್ ಅಂತಂದ ಮೋನೆ ತೂಪುದು ತೂಲ ಕೆಮರಾ ತೂಲವೇ ಅಪ್ಪುದಾ ಎಂಪೊಪ್ಪೆ ಪಡ ದಾದ ಓಡ್ನಿಕ್ಕೆ ಪ್ಲಾಸ್ಟಿಕಾ ಪ್ಲಾಸ್ಟಿಕ್ ಇತ್ತನ ಮಾತ್ರನಾ ಹಾಗೆ ಒಂದು ಪ್ಲಾಸ್ಟಿಕ್ ಮಾತ್ರ ಅಲ್ಲ ತುರಿಂದಲ್ಲ ತುಂಬ ಹಾಕೊಂಡ ಅದರಲ್ಲಿ ಓಕೆ ಫಸ್ಟ್ ವಿಷಯಕ್ಕೆ ಬರ್ಕ ಫಸ್ಟ್ ರೀಸನ್ ದಾದ ಬಂದ ಇನ್ನೆಲ್ಲದ ಫಸ್ಟ್ ಇಮೆಂದ ಎಂಚದೆ ತೊಂದೆ ಅಂತ ಬಂತಾರೆ ಫಸ್ಟ್ ಬೆಂಗಳೂರು ಹುಡುಕುನಾಗ ನಾ ತೂಬಿನಿ ಫಸ್ಟ್ ಇಮೆ ಬೆಂಗಳೂರು ಇತ್ತೆ ಎಲ್ಲಿ ಕಿಂಜದ 3 ತಿಂಗಳದ ನನ್ನ ಫ್ರೆಂಡ್ಗೆ ಅಂದಿತ್ತೆ ಒಂಜಿ ರಾಟ್ವಿಲರ್ ಬಕ್ಕೊಂಜಿ ಗ್ರೇಟ್ ಡ್ಯಾಮ್ ರಡ್ಡಲ ಎತ್ತಲೆ ಯಾನ್ ಆಯ್ ಪಂಡೆ ಪಂಡ ಆಯತ್ತು ಸಾರಿ ಎಂಗಳ ರೂಮ್ ಉಡು ಈಗ ರೂಮ್ ಬಂದ ಎಂಗಳ ರೂಮ್ ಉಡು ರಡ್ಡನ ಆಯ್ತಲ್ಲ ಒಂಜಿ ರಾಟ್ವಿಲರ್ ಒಂಜಿ ಗ್ರೇಟ್ ಡ್ಯಾನ್ ಒಂಜಿ ವಾರ ಇತ್ತು ಅದು ಬಕ್ಕ ರೂಮ್ದ ಓನರ್ ಪಂಡೆ ನಾಯಿ ಪೂರ ತಾಂಕ ರೆಡ್ಡಿ ರೂಮ್ ಉಡು ಅಂಚೆ ಅದು ಬಕ್ಕ ದಾದ ಅಂಡೆ 25,000 ಎತ್ತನು ಒಂದು ನಾಯಿಗೆ ರಾಟ್ವಿಲರ್ಗೆ ಬಕ್ಕ ಗ್ರೇಟ್ ಡ್ಯಾನ್ಗೆ 15,000 ಅಂತ ಎತ್ತನು ಅದಾದ ಮತ್ತೆ ರಾಟ್ವಿಲರ್ನು 15,000ಗೆ ಗ್ರೇಟ್ ಡ್ಯಾನ್ಲ 15,000 ಮಾರು ಅಂತ ಅಂದಿತ್ತೆ ಅದಕ್ಕ ಯಾನು ಇಲ್ಲ ಕಾಲ್ ಮಾಡ್ತದೆ ಹನ್ನೆರಡು ಇಂಚ ಬಂಡೆ ರಾಟ್ವಿಲರ್ ಉಂಡು ಗ್ರೇಟ್ ಡ್ಯಾನ್ ಉಂಟು ಹೌದೆ ತೊಂದು ಅದಕ್ಕೆ ಮೆಗ್ದಿದಾದ ಬಂದಿತ್ತೀನಿ ಲ್ಯಾಬ್ ತೆತ್ತೊಂದು ನಾನು ಫಸ್ಟ್ ಅಲ್ಲಿ ಆಸೆ ಎತ್ತೀನಿ ಲ್ಯಾಬ್ ಅಂಚ ಲ್ಯಾಬ್ ಪೂರ ಕೇಂದ್ರ ಆದಿತ್ತನು ಫುಲ್ ಬುಕ್ ಆದಿತ್ತಂದ್ರೆ 15,000 ಲ್ಯಾಬ್ಗೆ ಮೂಲೆ ಎಂಕಲ್ ಊರುಡೆ ಹೌದಾದ ಅಂಡು ಬಕ್ಕ ಅವೇನು ಕ್ಯಾನ್ಸಲ್ ಮಾಡ್ತದ್ದು ರಾಟ್ವಿಲರ್ ಅಂದೆ ತೊಂದು ಬಕ್ಕ ನಾನು ಬೆಂಗಳೂರ್ದು ಅಂತದ್ದು ಮೂಲ ದೀದು ಪೋಯ ಇಲ್ಲ ಅದು ಬಕ್ಕಿ ನಾನು ಸುರಾತ ಫುಲ್ಲು ಗಜ್ಜಿ ಮೇಯ್ಟ್ ಬೆರಿಟ್ ಫುಲ್ಲು ಗಜ್ಜಿ ಹಾಗೊಂಜಿ ಟ್ರೀಟ್ಮೆಂಟ್ ಆತನ ಈಗ ಫುಲ್ ಒಂಜಿ 5,000 ಆತ ನಂದು ಇಂಜೆಕ್ಷನ್ ಅವಡು ಟ್ಯಾಬ್ಲೆಟ್ ಅವಡು ಸಿರಪ್ ಅವಡು ಏತ್ತು ಫುಲ್ ಆಯನನೆ ಇಲ್ಲದ ಅವನು ಟೇಬಲ್ ತಡ್ಡಿಟ್ಟು ಫುಲ್ ಆಯನನೆ ಮೆಡಿಸನ್ ಅಂಚ ಎತ್ತ ಫುಲ್ ಕ್ಯೂರ್ ಆಗ್ತದೆ ಬಂಡ ವೆದರ್ ಚೇಂಜ್ ನಾನು ಬೆಂಗಳೂರ್ದಲ್ಲ ಮುಲ್ತ ಕುಡ್ಲದಲ್ಲ ಫುಲ್ ಹೀಟ್ ಆತ ಆಗ ವೆದರ್ ಚೇಂಜ್ ಅಂಚ ಆಗ ಗಜ್ಜಿ ಬಿಟ್ಟು ಬೇತದ ಅಲ್ಲಿಜ್ಜಿ ಬಕ ಬಕದಾದಂಡು ಪೆಡಿಗಿರಿಯ ಪಾಡೊಂದು ಪೆಡಿಗಿರಿಯ ಪಾರ್ದು ಲಾಸ್ಟ್ ಪೆಡಿಗಿರಿ ಪಾಂಡಲ್ಲ ವಾಮಿಟ್ ಮಾಡ್ತಂದಿತ್ತೆ ಪೆಡಿಗಿರಿ ಬೊಚ್ಚದ ಬಕ ಎಂಕಲ್ ನಾರ್ಮಲ್ ರೈಸ್ ಪಾಡ ರೈಸ್ಲ ಕಾಡ್ಲ ಫುಡ್ಡಿಂಗ್ ದಾಲ್ ಇಚ್ಚಿ
ಬಕೊಂದು ಚಿಕನ್ ಪಾಡು ಎಂಕುಲು ಬೇಯ್ಪಾದಿನ ಖಾರ ಪಾಡು ಉಪ್ಪುಲ ಪಾಡುಜ ಖಾಲಿ ಬೇಯ್ಪಾದಿನ ಚಿಕನ್ ಆತಿ ಎತ್ತ ದಾಲೆಜ್ಜಿ ಫುಡ್ ಓವರ್ ಪನ್ಪಿನ ರಾಟ್ವೀಲರ್ ಬಂದು ಅಂಡ್ ಸೆಕೆಂಡ್ ರೀಸನ್ ಪಂಡ ಸೆಕೆಂಡ್ ರೀಸನ್ ತಾತ ಬಂದ ನೆನಪು ಸೆಕೆಂಡ್ ರೀಸನ್ ಅದವೇ ನಿನ್ನ ಬಗ್ಗೆನೇ ಪಾತೇನು ನಿನ್ನ ಬಗ್ಗೆನೇ ಪಾತೇನು ನಿನ್ನ ರೂಮ್ ಇವತ್ತು ಆಂಗುಲ್ಲ ಅಂದ ಅಣ್ಣ ಸೌಂಡ್ ಅಲರ್ಟ್ ಆಗಿತ್ತು ನನ್ನ ರೂಮ್ ಬಿಡೆ ಬಾತು ಕುಲ್ದೆ ಅಂಚಾಗಿ ಬೆಚ್ಚಾಗಿ ನನ್ನ ರೂಮ್ ಬಿಡೆ ಬಾತದು ಕುಲ್ಲೋಣ ಅದಾ ಸೆಕೆಂಡ್ ಸಾರಿ ಒಂದು ಮಿಸ್ಟೇಕ್ ಆಗಿದೆ ಮೂಜಿ ರೀಸನ್ ಹತ್ತಿರ ಅಡ್ಡೇ ರೀಸನ್ ಒಂಜಿ ರೀಸನ್ ಆಗಿದೆ ಕುಡಂಜಿ ಸೆಕೆಂಡ್ ರೀಸನ್ ಪಂಡ ಎಂಕಲ್ದದ್ದು ಮೂಜಿ ನಾಯಿ ಇತ್ತು ಪಂಡ ಊರ್ದನೆ ನಾಯಿ ಕಾಸು ಕೊಡ್ದು ಊರ್ದ ನಾಯಿ ಅವು ದಾದ ಅಂದರೆ ಮೂಜಿ ನಾಯಿಲ್ಲ ಒಟ್ಟಿಗೆ ಸೈತು ವೆಂಚ ಸೈತೀನಿ ವಿಷಾರ್ದ ಅಂತ ಸೈತೀನಿ ಆಯ್ತು ವಿಷದಿತ್ತು ವಿಷದಿತ್ತು ಬಂದೆಂಕಲ್ಲ ನೇಬಾರ್ದ ಕುಲಿಯಾಕ್ಲಿ ದಾದ ನಂಜಿಡು ಸೈಪೇರ ವಂಚಿನ ಪೂರೇರ್ನಲ್ಲಿ ಇಲ್ಲದ ಸೈಡ್ ಎರಡ ನಂಜೇರ್ನ ಕುಲಿಪೇರ ಆಯಂತುಂಡು ಇಮೆಗ ಖುಷಿ ಇನ್ನೊಂದುಂಡು ಆಯ್ಗ ಖುಷಿ ಅಂತ ಅಂಚ ಎಂಕಲ ಮಿತ್ತು ಪಗೆ ಒಂದು ಮನ್ಪರೆ ಆಪುಜಿ ಅಂಚ ಪಾಪ ಬಾಯಿ ಬರ ಜೀವಿದ ಮಿತ್ತು ವಿಷದ ಇದು ಕೆಡ್ತೀನಿ ಮೂಜಿನ ಎಲ್ಲೋ ಊರೇ ಬರ್ತದ್ದು ತುಲ್ಲಾರು ಸೈದು ನಾವು ತೂವರ ಆತು ಜೇರ್ತು ಬದುಕಾರೆ ಲಾಸ್ಟ್ ಸೈನಾಗ ನೀರು ಬರ್ದು ಸೈತೀನಿ ನೀರು ಕೊರ್ದು ಸೈತೀನಿ ಎಂಕುಲೆ ಬಾಯಿಗೆ ನೀರು ಮೈತದು ಸೈತೀನಿ ಜೂಲಿ ಬಂದ ಒಂದು 13 ವರ್ಷ ಇತ್ತು ಅವು ಮಸ್ತ್ ಎಡ್ಡ ನಾಯಿ ಬಕ ರಡ್ಡು ನಾಯಿ 4 ವರ್ಷದ ಒಂದು 3 ವರ್ಷದ ಅವಳ ಒಂಜಿ 2 ವರ್ಷದ ಒಂಜಿ 4 ವರ್ಷದ ಅವು ಒಂಜಿ ಪಂಡ ಜರ್ಮನ್ ಕ್ರಾಸ್ ಎಂಕಲ್ಲ ಜೂಲಿ ಬಂದು ಒಂಜಿ ಪಮರಿಯನ್ ಕ್ರಾಸ್ ಅವು ಧರ್ಮಕ್ಕೆ ಕೊಡ್ತಿದ್ದಾರೆ ಗುರ್ತದ ರೆಡ್ಡ ಬುದ್ಧಿನ ನಾಯಿ ಮೂಜಿಲ ವಿಷಯದ ಕಿರಿಯರು ಅಂಚ ಅವೇ ಬೆಚ್ಚಾಡು ಮುಲ್ಪ ಏಡಲು ಪರವಲ್ಲಿ ಬಂದು ರಾಟ್ವೀಲರ್ ಕನ್ಪಿನ ಇತ್ತಿನ ಲ್ಯಾಬ್ ಕನ್ಪಿನ ಅದಕ್ಕೆ ಹೊರೆ ಎಣ್ಣೆ ಏರ್ಲ ಎಂಕಲ್ ಊರುಡು ಏಡಲು ಪರವಲ್ಲಿ ಅಂಚಿನ ನಾಯಿ ಕನ್ನೋಡು ಪೋಡುಡು ಇಲ್ಲ ಬರ್ರ ಇತ್ತು ಏರ್ಲ ಒರೆ ರವಾರಿ ಬರ್ಪುಜಿ ಇಲ್ಲ ಅಕಲು ಮಲ್ಲ ನಾಯಿ ಉಂಡು ಬಂತು ರಾಟ್ವೀಲರ್ ಆತು ಪೋಡಿಕೊಂಡು ಇತ್ತ ಪೋಡಿಕೊಂಡು ಪೂರದಾಗಿಲ್ಲ ಒಂಜಿ ಪಂಡ್ರನೆ ಒಂಜಿ ಗರ್ವ ಆಪು ಒಂಜಿ ಪ್ರೌಡ್ ಮೂಮೆಂಟ್ ಆಪುಂಡು ದೇವಂಡ ಎಂಗಲಿಲ್ಲ ಮಲ್ಲ ನಾಯಿ ಉಂಡು ಅಡೆ ಪೋನ ಅಂತ ಡೇಂಜರ್ ಅಂಚ ಅಂತೆ ಪೂರರ್ಲಿತ್ತ ಎಂಗಲ್ ಊರುಡು ಬತ್ತಿಕೆ ಅಕಲಿಲ್ಲ ನಾಯಿ ಉಂಡು ಅಕಲಿಲ್ಲ ಮಲ್ಲ ನಾಯಿ ಉಂಡು ರಾಟ್ವೀಲರ್ ಉಂಡು ಹಗ್ಗುಲು ಕೊರೆಪುಡು ಇಡೀ ಊರು ಕೇಳ್ದಾಯ ಕೊರೆಪುಡು ಅಂಚೆ ಇತ್ತಲ್ಲ ಬಾತಿರ ಆ ತೆಗಳು ಟ್ರೆಂಡ್ ಕ್ರಿಯೇಟ್ ಮಾಡಿ ತಮ್ಮಳು ಊರುಡು ಅಂಚುಂಡು ಐಕ್ ಕಂದಿನಿ ಎಂಕುಲು ನಾಯಿ ಕಂದಿನ ರೀಸನ್ ಐಕ್ ಇಜಿನ ಎಂಕುಲು ನಾರ್ಮಲ್ ನಾಯಿ ಲ್ಯಾಬ್ ಕರ್ತಿನ ಮೇನ್ ಕಂತಿನ ಐಕ್ ವಿಷದ ಇದು ಕೆರ್ತಿನ ಏನೋ ಇದ್ರೂ ಇತ್ತು ಮಲ್ಲ ನಾಯಿ ಕಂದಿತ್ತ ಆಗಿತ್ತ ನಂಜಿರು ಸೈಗಳು ಅದಮೇ ಮಕ್ಕೈ ಮೇ ರಾಟ್ವೀಲರ್ ಮನ್ಪರತ್ತ ಕೊರೆ ಫ್ರೀ ಅಣ್ಣ ಬಾಲೆಲ್ಲ ಕಾಯ ಮನ್ಪು ತಪ್ತಲೇ ಕಲ್ಲು ವಿನಿ ಬರ್ತದ ಬಾಟ್ಲಿ ವಿನಿ ತಜ ಪಾಂಡಿದ್ದೆ ಅನ್ನ ಪಿರಾಡೆ ಬೂ ಅತಪ್ಪ ಅಪ್ಪ ಅಲ್ಲ ಅಲ್ಲ ಬಾಟ್ಲಿ ಮುಂದೆ ಅಗದು ಪಾಡ್ದೆ ಅಪ್ಪೋ ಅಗ್ಗರಲ್ಲಿ ದಾದ ಇಮಗೆ ಏತು ಪುದಾರುಂಡು ಬಂಡ ರಡ್ಡು ಪುದಾರುಂಡು ಅಪ್ಪು ಒಂಜಿ ರಾಕಿ ಬಂಡ ಆತಕ್ಕೆ ಏನು ಎಂದಾದ ತಿಮ್ಮೆ ಮುಗುಡು ಅಪ್ಪು ಬಂಡ ಮಾತ್ರ ಕೇನು ಅಪ್ಪು ದಾ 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 ಎಲ್ಲಿಯ ಪುನಃ ಫೋಟೋ ಪಾಡು ಫುಲ್ ಫಸ್ಟ್ ಒಂದು ವೀಡಿಯೋ ಮಂದಿತ್ತಾನಂದ ತೂತು ಜನದ ಅವ್ನು ಗೊತ್ತುಜ್ಜಿ ಕೊಡೋ ರಿಪೀಟ್ ಮಂತೊಂದುಲ್ಲ ತೂಳೆ ವೀಡಿಯೋನು ಬಕ್ಕೊಂಜಿ ವಿಷಯದ ಬಂಡ
ನಾನು ತುಳು ವ್ಲಾಗ್ ಮಾಡ್ತು ತುಳು ತಪ್ಪಲು ಏರ್ಲ ವೀಡಿಯೋ ತೋಂದಿಜ್ಜ ಪಂಡ ರೀಚ್ ಆವೊಂದಿಜ್ಜಿ ಕಂಟೆಂಟ್ಲ ತೆಡ್ಡೆ ಬರೋಂದಿಜ್ಜ ಎಂದು ಕಂಟೆಂಟ್ಲ ತೆಡ್ಡೆ ಪೂಜೆ ಅಂತ ಓಡಿಟ್ಟು ಪೂರ ಒಂಜೊಂಜಿ ಎಕ್ಸ್ಪೆರಿಮೆಂಟ್ ಮನ್ಪೇರೆ ಎಂಕುಲು ಒಂಜಿ ಬೇತನೆ ಟ್ರೈ ಮಾಡ್ತದಲ್ಲ ಐಕ್ಲ ಸಪೋರ್ಟ್ ಮನ್ಪುಲೆ ಆತ ಸಪೋರ್ಟ್ ಮನ್ಪುವರ್ಗೇನು ಸಪೋರ್ಟ್ ಮನ್ಪುವರ ಅಪ್ಪ ಸಪೋರ್ಟ್ ಮನ್ಪುವರ ಅಲ್ಲ ಸಪೋರ್ಟ್ ಮನ್ಪುಲಿ ಟ್ಯಾನ್ ಮೈಂಡ್ ಹಿಡಿದಾದ ಇನ್ನೊಂದು ಗೊತ್ತ ನಿಖಲ್ ಸಪೋರ್ಟ್ ಬಕ್ಕ ಮನ್ಪುಲಿ ಒಂಜಿ ಪೊನ್ನ ನಾರ್ದು ಗೊರ್ಲೆ 2 ವರ್ಷ ಅಂದೆ ನನ್ನ ಸಿಂಗಲ್ ಅದು ಇಲ್ಲ ಅಂದೆ ಪಾಪ 2 ವರ್ಷ ಆಡ್ತಿಂಚಿ ಸಿಂಗಲ್ ಇದೆ ಪಂಡ ಮುಳ್ಹೊಲ್ ಇದ್ದ ನಾಯಿ ರಾಟಿಲ್ಲರು ಅಲ್ಲ ಪಂಡ ಫೀಮೇಲ್ ಕಮ್ಮಿ ಉಂಟು ಮುಲ್ಪ ಫ್ರೆಂಡ್ ಇಡಕ್ಕೆ ಎಂದೆ ಪಂಡ ಮೀಟ್ ಮನ್ಪು ಹೊಡ್ದೆ ಪಂಡ ಪ್ರಾಬ್ಲಮ್ ಉಂಟು 2 ವರ್ಷ ಅಂಡಿತ್ತೆ ಪಂಡ ಎನ್ನ ಫ್ರೆಂಡ್ ನಾಯಿ ಇತ್ತು 4 ವರ್ಷ ಮೀಟೆ ಮನ್ಪದು ಜೈ ದಾದಾಂಡು ಪೊನ್ನಾಯಿನ ಗೂಡುದಲೆ ಪುಣ್ಣ ಗಿಮೆ ಪೋದು ಬಲ್ಪು ಅವು ಜರ್ಮನ್ ಶೆಪರ್ಡ್ ಅಂಚ ಪ್ರಾಬ್ಲಮ್ ಆಪುಂಡು ಅವು ಪಂಡ ಯಾವ ಬಾತೇರ್ನ ಹೆಂಗೆ ಫಸ್ಟ್ ಬಾಟ್ಲಿಗೋರು ಅದಾ ಯಾವ ಬಾತೇರ್ನ ಹೆಂಗೆ ಫಸ್ಟ್ ಬಾಟ್ಲಿಗೋರು ಬಂದು ಮನ್ಸದು ಬಾಯ್ ಬಚ್ಚ ಗುಡ್ ಬಾಯ್ ಓಕೆ ಒಂದು ವಿಡಿಯೋ ಒಳ್ಳೆ ವಿಡಿಯೋ ಮೂಲ ಎಂಡ್ ಮಂತಂದುಲ್ಲ ನೆಕ್ಸ್ಟ್ ವಿಡಿಯೋ ತಿಕ್ಕಗ ಟೇಕ್ ಕೇರ್ ಬಾಯ್ ಸಿಯಾ